ಆಟಿ ತಿಂಗೊಳುದ 13 ಪೋಪಿನಾನಿ ಬುಧಾರ ದಿನ ತಾನಿ ತುಂಬೆದ ಪೂ ಬಚಿರ ಬಜ್ಜೈ ಮುಗಡಲ ತಾರೈ ಪಿಂಗಾರದ ಪಾಲೆ ಗಂಧದ ಗುಳಿಗೆ ದೊಟ್ಟಿಗೆ ಕುಂಟಾಲ ಜಂತ್ರಿಳು ಪಾರ್ವತಿ ಸ್ವರೂಪಿ ಮಂತ್ರ ದೇವತೆನ ಕೈಯೆರೆದು ಕೊರ್ಪೆರು. ಕಾಂತು ಬೈದನ ಬೆರಿಪತ್ತಿನ ಮಂತ್ರಮೂರ್ತಿ ಪೆರಡದ ಪಿರವು ಕಿನ್ನೆಲು ಬತ್ತಿನಂಗೆ ಪೆತ್ತದ ಪಿರವು ಕಂಜಿ ಬತ್ತಿನಂಗೆ ಸೂಜಿದ ಪಿರವು ನೂಲು ಬತ್ತಿಲಕನೆ ತೆನ್ಕೈ ದೂರದ ಕಟ್ಟೆಮಾರು ಇರುವೆಲು ಸುಂತಲಾಡಿ ಬರ್ಕೆಗೆ ಬರ್ಪಲು. ಕಾಂತು ಬೈದ ಅಪ್ಪೆಗೆ ಸಾನ ಚಾವಡಿ ಕಟ್ಟಯ್ಯರು, ಪೆಳತ ಮನೆ ಮಂಚಾವು ಮಲ್ಪಯ್ಯರು. ಅಪ್ಪೆಗೆ ಬೊಳ್ಳಿದ ಪ್ರತಿರೂಪ ಮಲ್ಪಾದು ಮಣಿ ನಾಗಬೆತ್ತ ಗಂಟೆ ಪೂರ ಒಪ್ಪಿಸಾದು ದಿನಾಲ ಪೂ ನೀರುದಿದು ಭಕ್ತಿಡ್ ಕೈ ಮುಗಿಪೆರು. ಸುಂತುಲಾಡಿ ಬರ್ಕೆ ದಿನ ಆಜಿ ಮೂಜಿ ಪೋಡಂಡ ಕಂಡಿದಿ ಕಲುವೆರೆ ನೆತ್ತೆರ ಕಾರದ ಸೈಪೇರು. ಕಲುವೆರೆಗೆ ಮರಳು ಪತ್ತುಂಡು ರಕ್ಕಸಿರ್ನ ವಂಶನೆ ನಾಶ ಮಲ್ತದು ಬುಡ್ಪಲಪ್ಪೆ. ಬರ್ಕೆದ ಬಾಮ ದಿನರ್ದು ದಿನ ಪೇರು ಉರ್ಕರಿಲಕನೆ ಕಂಡೊಡು ಅರಿಬಾರು ಬುಳೆಪುಂಡು. ಕಜಿಪು ಕಾಯಿ ಪಿರ ಫಸಲು ಕೊರ್ಪುಂಡು. ಅವಿನ ಮಾತತು ಇನ್ನ ಕಟ್ಟೆ ಮಾರದ ಜನಕ್ಲೆಗ್ ನಂಜಿ ಮತ್ಸರ ಸುರುವಾಪುಂಡು. ಕಾಂತು ಬೈದನ ಚಾವಡಿಗೆ